ನಮಸ್ಕಾರ ಮಾತಿರಿಗ್ಲ ವೆಲ್ಕಮ್ ಟು ಮೈ ಚಾನಲ್ 𝗘𝗩𝗘𝗡 ಮಾತಿರಲ್ಲ ವೆಲ್ಕಮ್ ಅಂತಂದು ಅಂಚನೆ ನಮ್ಮ ಸಬ್ಸ್ಕ್ರೈಬರ್ನ ಕ್ಲಿಕ್ ಮಾತಿರಲ್ಲ ಹಾಯ್ ಪನ್ನೊಂದು ಇನ್ನಿತ ತಮ್ಮನೇಲಿ ತುಂದಿಗ್ಲಿ ಗೊತ್ತಾದಿಪ್ಪು ವ್ಲಾಗ್ ದಾದಪ್ಪ ಅನ್ನೋದು ನಮ್ಮನ್ನ ಗರ್ಲ್ಸ್ ಕಂಚಿನ ಲೇಡೀಸ್ನ ಕ್ಲಿಕ್ ಮಸ್ತ್ ಇಷ್ಟ ಅಪ್ಪನಂಚಿನ ವ್ಲಾಗ್ ಅಂತೂ ಖಂಡಿತ ದಾಯಕ ಪಂಡ ಮೀಶೋ ತಿಕ್ಕೊಂಚಿನ ಅಫೋರ್ಡೇಬಲ್ ಆಯ್ನಂಚಿನ ಡ್ರೆಸ್ ಮಾದನಿಕ್ಲಿಕ್ಕೆ ನಾನು ತೋರಿಸ್ಕೊಂದಿಲ್ಲ ಸೊ ನಾನು ಪಾರ್ದು ವಾಶ್ ಮಾಡ್ತಿದ್ದು ಮತ್ತು ಆಯ್ಬೇಕು ಮೂಜನ ಸರಿ ವೇರ್ ಮನ್ಪುನಿ ನಾನು ಭಾರಿ ಶೋಕುಂಡು ಈ ಡ್ರೆಸ್ ಆಫೀಸಿಗೆ ಕಾಲೇಜ್ ಮಾತ ಪೋನಾಗ ಪಂತ ನಚ್ಚಿನ ಡ್ರೆಸ್ ಸೊ ಫುಲ್ ವ್ಲಾಗ್ ತುಲೆ ಎಂಡ್ ಮುಟ್ಟದ ನಿಮಗೆ ಯೂಸ್ಫುಲ್ ಆಗಿನ ಪ್ರಾಡಕ್ಟ್ ನಾನು ತೋರಿಸ್ಕೊಂಡು ಲಂಚ್ನ ಕೆಲವು ಪ್ರಾಡಕ್ಟ್ ನಾನು ಯೂಸ್ ಮಾಡ್ತದೆ ಏನ ಕೆಲವತ್ತೆ ಇಲ್ಲಡು ನಾನು ಸರಿ ನಿಮಗೆ ನೆಟ್ ಫೋಟೋಸ್ ಪಾಡೋದಿಲ್ಲ ಏನ ಸೊ ಲಿಂಕ್ ಬೋಡಿತ್ತನ ಲಿಂಕ್ ಬಂದು ಕಮೆಂಟ್ ಮಾಡಲಿ ನಿಮಗೆ ಲಿಂಕಿನ ಕಡೆ ಕೂಡ ಪರ್ಚೇಸ್ ಮಂತ್ಲಿ ಹ್ಯಾಪಿ ಪರ್ಚೇಸ್ ಹ್ಯಾಪಿ ಶಾಪಿಂಗ್ ಬಂದು ಅನ್ನೋದು ಲೆಟ್ಸ್ ಸ್ಟಾರ್ಟ್ ದಿ ವಿಡಿಯೋ. ಫಸ್ಟ್ ಡ್ರೆಸ್ ಬರ್ತದೆ ಒಂದು ಕಲರ್ದ ನನ್ನ ಫೇವ್ರೆಟ್ ಕಲರ್ ಪನ್ಪನಲ್ಲಿ ರೀಸೆಂಟ್ ಅದು ಮಸ್ತ್ ಲೈಕ್ ಐನಂಚಿನ ಕಲರಿಂಗ್ ಸೊ ಆಫೀಸ್ಗೆ ಆದಿಪ್ಪಡು ಕಾಲೇಜಿಗೆ ಆದಿಪ್ಪಡು ದ ಬೆಸ್ಟ್ ವೇರ್ ಪನ್ಪನಲ್ಲಿ ಕಂಫರ್ಟ್ ಆದಿಪ್ಪುಂಡು ಮಸ್ತ್ ಅಂಚನೆ ಮೆಟೀರಿಯಲ್ ಓಪನ್ದು ಕೇಳ ಕಾಟನ್ ಮೆಟೀರಿಯಲ್ ಸೊ ಇಂಕಿನತ್ತ ನೆಕ್ ಪ್ಯಾಟರ್ನ್ ಆದಿಪ್ಪಡು ಮೆಟೀರಿಯಲ್ ಸಾಫ್ಟ್ನೆಸ್ ಆದಿಪ್ಪಡು ಡಿಸೈನ್ ಆದಿಪ್ಪಡು ಮಸ್ತ್ ಇಷ್ಟಾಂಡ್ ವೇರ್ ಮಂತ್ನಾಗ ಕಂಫರ್ಟ್ ಫೀಲ್ ಆಪುಂಡು ಸೊ ನಿಕಲ್ತು ಓಲಿ ಎಂಚ ಉಂಡು ಪನ್ನೊಂದು ಈ ಡ್ರೆಸ್ದ ಅಮೌಂಟ್ ಏತು ಬಂದು ನಿಖಲ್ ಸೈಡ್ ಹಿಡಿದು ಒಂದಿಬ್ಬರು ಜಸ್ಟ್ 246 250 ರುಪೀಸ್ದ ಉಲೈಡ್ ನಮಕ್ ಈ ಡ್ರೆಸ್ ತಿಕ್ಕೊಂದುಂಡು ಬಟ್ ವರ್ತಾವೆ ಬಿಕಾಸ್ ಶಾಪ್ ಮಾತ ಪೋಂಡ 600-700 ಅಂತೂ ಈ ಡ್ರೆಸ್ಸಿಗೆ ಪನ್ಪುನಂತೂ ಖಂಡಿತ ನೆಕ್ ಮಸ್ತ್ ಶೋಕುಂಡು ಸೊ ನಿಕ್ಲಿಗೆ ಬೋರ್ಡು ಬಂದಿತ್ತಂಡ ಲಿಂಕ್ ಬಂದು ಕಮೆಂಟ್ ಪಡಲಿ ಯಾನ್ ಈ ವಿಡಿಯೋಡ್ ತೋರಿಸ್ಕೊಂಡಂಚಿನ ಮಾತ್ರ ಡ್ರೆಸ್ಲ ಆ ಲಿಂಕ್ ತೌಲ ಐಪುಂಡು ಸೊ ನಿಕ್ಲಿ ಕ್ಲಿಕ್ ಮಾಡ್ತಾರ ಫುಲ್ ಶೋ ಆಪುಂಡು ನಿಕ್ಲಿಗೆ ಸೊ ಇತ್ತೆ ನಿಖಲ್ ತೂಪುನಂಚಿನ ಸೆಕೆಂಡ್ ಡ್ರೆಸ್ ಬರ್ತದೆ ಸೈಡ್ ಹಿಡ್ತುಲೆ ಫೋಟೋ ಒಂದು ಎಂಕಂದುಲ ಮಸ್ತ್ ಇಷ್ಟಾಂಡ್ ಒಂದು ಪ್ಯೂರ್ ಕಾಟನ್ ಟೈಪ್ ಬರ್ಪುಜಿ ಲಿಲ್ ಬಿಟ್ ನೈಲಾನ್ ಅಂಚ ಉಪ್ಪುಂಡತ್ತೆ ಅಂಚ ಉಂಡು ಸ್ಯಾಟಿನ್ ಟೈಪ್ ಬಟ್ ಮಸ್ತ್ ಎಡ್ ಉಂಡು ಗೈಸ್ ಕಲರ್ ಆದಿಪ್ಪಡು ಐಟ ಡಿಸೈನ್ ಆದಿಪ್ಪಡು ಇವನ್ ನೆಟ್ ಪ್ಯಾಂಟ್ಲ ನಿಕ್ಲೆ ತಿಕ್ಕೊಂಡು ವೈಟ್ ಕಲರ್ದ ನೆಟ್ ನೆಕ್ಕದಲ್ಪ ನಿಕ್ಲಿಗೆ ನೆಟ್ ಡಿಸೈನ್ ಬರ್ಪುಂಡು ಈ ಟಾಪಡ್ ಕಾಲೇಜಿಗೆ ಪಾಡ್ರೆ ದೆನ್ ಆಫೀಸಿಗೆ ಪಾಡ್ರೆ ದಿ ಬೆಸ್ಟ್ ಡ್ರೆಸ್ ಪನ್ಪನಲಿ ಬಿಕಾಸ್ ನೆತ್ತ ಪ್ರೈಸ್ಲ ನಿಕಲ್ತು ಒಂದಿಬ್ಬರು ಅಂಡರ್ 250 ರುಪೀಸ್ ಓನ್ಲಿ ಯಾನ್ ಕೊಡ್ತೀನಿ 240 ರುಪೀಸ್ ಸೊ ತೂವಲಿ ನಿಕ್ಲೆಗೆ ಕಲರ್ ವೈಟ್ ಆ್ಯಂಡ್ ಲೈಟ್ ಪಿಂಕ್ ಬರ್ಪುಂಡು ಸೊ ನೆಕ್ ಡಿಸೈನ್ ತುಲಿ ಇಂಕ ನೆಕ್ ಡಿಸೈನ್ ಮಸ್ತ್ ಇಷ್ಟಾಂಡ್ ಸೊ ಕೈ ತೂವಲಿ ಕೈದ ತಿರ್ತಿರ್ಲ ವೈಟ್ ಪಟ್ಟಿ ಬರ್ಪುಂಡು ದ ಥರ್ಡ್ ಡ್ರೆಸ್ ಬರೆದು ನಿಕಲ್ ಮಾತೆಲ್ಲ ತೂದಿಪ್ಪರು ಮೀಶೋಡಿ ಡ್ರೆಸ್ ಉಂಡು ಇಂಕ್ ನೆತ್ತ ಡಿಸೈನ್ ಮಸ್ತ್ ಇಷ್ಟ ಅಂಡ್ ಶಾಲ್ದ ಡಿಸೈನ್ ಉಂಡತ್ತೆ ಚಿಕನ್ ಟೈಪ್ದ ಇಂಕ್ ಮಸ್ತ್ ಲೈಕ್ ಅಂಡ್ ಸಪೂರೆ ಪುನ ಪುಣ್ಲೆಗೆ ಅಥವಾ ಚಬ್ಬಿ ಪುನ ಪುಣ್ಲೆಗೆ ಶೋಕ್ ತೋರ್ಸ್ ಬರ್ಪುನಿಕೊಂದು ಎಕ್ಸಾಂಪಲ್ ಯೂಶ್ವಲಿ ಯಾನ್ ಸ್ಲೀವ್ಲೆಸ್ ಪಾಡೋಜಿನಿಕ್ಲ ಅಬ್ಸರ್ವ್ ಅಂತಿರ್ತಾರಂಡ ಸೊ ದಿಸ್ ಇಸ್ ದ ಫಸ್ಟ್ ಟೈಮ್ ಐ ವೇರಿಂಗ್ ಸ್ಲೀವ್ಲೆಸ್ ಡ್ರೆಸ್ ಇಂಕಂತೂ ಮಸ್ತ್ ಇಷ್ಟ ಅಂಡ್ ಟಾಪ್ ಆದಿಪ್ಪಡು ಶಾಲ್ ಡಿಸೈನ್ ಆದಿಪ್ಪಡು ನೆಟ್ ಟಾಪ್ ಪ್ಯಾಂಟ್ ಶಾಲ್ ಮೂಜಿಲ್ಲ ನಮಕ್ಕೆ ತಿಕ್ಕೊಂಡು ಸೊ ನೆತ್ತ ಪ್ರೈಸ್ ಏತು ಪಂಡ 434 ಚೂರು ಕಾಸ್ಟ್ಲಿ ಬಟ್ ಮಸ್ತ್ ಎಡ್ ಉಂಡು ಸೊ ಇತ್ತೆ ತೋರಿಸ್ಕೊಂಡ ಡ್ರೆಸ್ ಅಂತೂ ಒಂದು ಅಂಡರ್ 500 ಅಂಡರ್ 200 ಬರ್ಪುಜಿ ಗೈಸ್ ಬಿಕಾಸ್ ಒಂದು ದಿ ಗ್ರ್ಯಾಂಡ್ ಡ್ರೆಸ್ ಪನ್ನುಲಿ ಈಗ ಹೋಸ್ಟಿಂಗ್ ಆವಡ್ ಮಲ ಈವೆಂಟ್ಗೆ ಆವಡ್ ಮಸ್ತ್ ಶೋಕ್ ತೋಜುಂಡು ಮೆಹಂದಿಗೆ ಆವಡ್ ಬರ್ಡೇಗೆ ಆವಡ್ ಒವ್ವೇ ರೀತಿದ ಬೆಸ್ಟ್ ಒಕೇಶನ್ ಫೆಸ್ಟಿವಲ್ ವೇರ್ ಪನ್ನುಲಿ ಸೊ ಇತ್ತೆ ತೋಂದು ಪುನಂಚಿನ ಈ ಡ್ರೆಸ್ ಒಂದು ಅಂಡರ್ 300 ರುಪೀಸೇ ಬಿಕಾಸ್ ಒಂದು ಪ್ಯೂರ್ ಕಾಟನ್ ಬರ್ಪುಂಡು ಎಂಕಂತೂ ಡಿಸೈನ್ ಮಸ್ತ್ ಇಷ್ಟ ಅನ್ನತ್ತ ಮತ್ತು ಪ್ರೈಸ್ ನಿಕಲ್ತು ಒಂದು ಪರ್ ಓನ್ಲಿ 279 ರುಪೀಸ್ 300ದ ಉಲೈ ಪ್ಯಾಂಟ್ಲ ಬರ್ಪುಣ್ಣಿಕ್ ಮಸ್ತ್ ಶೋಕ್ ಉಂಡು ಗೈಸ್ ಏರ್ಗ್ಲ ಶೋಕ್ ತೋಜುಂಡು ಬ್ಲ್ಯಾಕ್ ಆದಿಪ್ಪಡು ವೈಟ್ ಫೇರ್ ಆದಿಪ್ಪಡು ಮಾತ ಸ್ಕಿನ್ ಟೋನ್ದಕ್ಲೆಗೆ ಸೂಟ್ ಆಪ ಸೊ ಇತ್ತೆ ಒಂದು ಡ್ರೆಸ್ ನಿಕ್ಲೆಂದು ಮತ್ತು ಬ್ಲಾಗ್ ತೂದಿಪ್ಪರು ಒಂದು ಒಂಥರ ನೈಲಾನ್ ಟೈಪ್ಡೆ ಅಂತ ಆರ್ಗೆನ್ಸೋ ಟೈಪ್ಡೆ ಬಟ್ ಪುಗ್ಗೆ ಕೈ ಬರ್ತದೆ ಒಂದು ಪೊಲ್ಲ ಉಂಡ ಮತ್ತು ನಿಕ್ಕೊಂಡದೆ ಆಲ್ಮೋಸ್ಟ್ 600 ಮುಟ ಆಪುಂಡು ಬಟ್ ಏನು ಪೊಲ್ಲ ದಿನತ್ತು ಮೀಶೋಡ್ದು ದೇಯ್ದೀನಿ ಮೀಶೋಡಿತ್ತಂತೂ ಮೀಶೋ ಫುಲ್ ನಮ್ಮ ಮಾಲ್ ಕಾದು ಪೋತುಂಡು ಮಸ್ತ್ ಶೋಕ್ ಉಂಡು ಈ ಡ್ರೆಸ್ ಸೊ ನೆತ್ತ ಪ್ರೈಸ್ ಬರ್ತದು ಓನ್ಲಿ 229 ರುಪೀಸ್ 250ದ ಅಂಡರ್ ನೆಟ್ ಪ್ಯಾಂಟ್ ಬರ್ಪುಜಿ ಖಾಲಿ ಟಾಪ್ ಮಾತ್ರ ಬರ್ಪುಂಡು ಟಾಪ್ಲ ಮಸ್ತ್ ಶೋಕ್ ಉಂಡು ಅಟ್ ವೆರೈಟಿ ಆಯ್ನಂಚಿನ ಡಿಸೈನ್ಸ್ಲ ನಿಕಲ್ಪ ಸೈಡ್ ಡಿಕ್ಲಿಗಲ್ಪ ಸೈಡ್ ತೋಜುಡು ಸೊ ಲಿಂಕ್ ಬೋರ್ಡ್ನ ಲಿಂಕ್ ಬಂದು ಕಮೆಂಟ್ ಮಾಡಲಿ ಸೊ ಈ ಡ್ರೆಸ್ 281 ರುಪೀಸ್ದ ಮಸ್ತ್ ಶೋಕ್ ಉಂಡು ಪ್ಯೂರ್ ಕಾಟನ್ ಕಾಲೇಜಿಗೆ ಅಂಚೆನೆ ಆಫೀಸಿಗೆ ಪಂತಿನ ಡ್ರೆಸ್ ಬಿಕಾಸ್ ಮಸ್ತ್ ಕಂಫರ್ಟ್ ಫೀಲ್ ಆಪುಂಡು ಪಾಡ್ನಾಗ ವೈಟ್ ಪುಷ್ ಪ್ಯಾಂಟಿಗಂತೂ ಕಾಂಬಿನೇಷನ್ ಸಕ್ಕತ್ತ ಅದು ನಮ್ಮ ಪೊಲ್ಲ ಇಲಾಖೆನ ತೋಜುಂಡು ಡ್ರೆಸ್ ಅಂಚೆ ನೆಕ್ಸ್ಟ್ ಡ್ರೆಸ್ ಬಂದು ಸ್ಲೀವ್ಲೆಸ್ ಡ್ರೆಸ್ ನೆಟ್ ಪ್ಯಾಂಟ್ಲ ಬರ್ಪುಂಡು ಟಾಪ್ಲ ಬರ್ಪುಂಡು ಸೊ ಆಫೀಸ್ ವೇರ್ ಪಂದೆ ಪನಲಿ ಮಸ್ತ್ ಶೋಕ್ ಉಂಡು ಯಾನ್ ಫಸ್ಟ್ ಟೈಮ್ ಪಾಡ್ನು ಹೆಂಗೆ ಮಸ್ತ್ ಇಷ್ಟ ಇದು ಕೊಡೋನ್ ಡ್ರೆಸ್ ಒಂದು ತೂವನ ಕಲಿಕ್ಲಿಕ್ಕೆ ಡಲ್ ತೋಜು ಬಟ್ ಮಸ್ತ್ ಶೋಕ್ ಉಂಡು ಗೈಸ್ ಯಾನ್ ವೀಡಿಯೋದ ಪೆರ ಐಜಿ ಯಾನ್ ಜಸ್ಟ್ ಫೋಟೋ ತೆತ್ತೀತೆ ಮಸ್ತ್ ಪಣ ಮಸ್ತ್ ಕಂಫರ್ಟ್ ಉಂಡು 248 ರುಪೀಸ್ಗೆ ಸೊ ಲಿಂಕ್ ಪೊಂಡೆ ಕಮೆಂಟ್ ಮಾಡ್ಬಿಟ್ಟು ಟಾಟಾ.